Hi, hello. Maatiregla, welcome back to Shreemas YouTube channel. So, ದಾದಾಪಂಡ ಇನಿಯಾನ ನಿಕ್ಲೆಗ್ ಎನ್ನ ಕಸಿನ್ ಬೈದಲ್ ಸೊ ಅಲ್ಲೇ ನಾನು ಪರಿಚಯ ಮಾಡ್ಕೊಡ್ಪೆ ಫಸ್ಟ್ಗೆ ಸೊ ಒಂಬಲ್ಲ ದಿಶಾ ಸೊ ಇಂಬಲ್ ನಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ಸೊ ನೆಕ್ಸ್ಟ್ ದಾದಾಪಂಡ ಎಂಬಲ್ಲ ಅಪ್ಲೋಡ್ ಒನ್ ಫಾರ್ ವೀಡಿಯೋಸ್ ಪೂರ ಇತ್ತಾಲು ಎಕ್ಸಾಮ್ಸ್ ಕಾಲೇಜ್ ಪೂರ ಪೋಪಿನೆಟ್ ಹತ್ರ ಚೂರು ಡಿಲೇ ಹಾಕೊಂಡು ಸೊ ಆ್ಯಕ್ಚುಲಿ ಅಲ್ಲಿ ಇತ್ತ ಪರ್ಬಗಂದ ಎಂಕ್ ಇಲ್ಲಗ್ ಬೈದಲ್ ಸೊ ಇತ್ತಲ್ಲಿ ಅರ್ಜೆಂಟ್ ಮುಂದುಲ್ಲ ಆ್ಯಕ್ಚುಲಿ ಅಲ್ಲಿ ಪೋಪನ್ ಓಕೆ ಅರ್ಜೆಂಟ್ ಉಲ್ಲ ಗಡಿಬಿಡಿಟೇ ಉಲ್ಲ ಎಂಕಲ್ ದಾದಾಪಂಡ ಅಲ್ಲಿಗ್ ನೇಲ್ಸ್ ದ ಮಿತ್ ಬಾರಿ ಕ್ರೇಜ್ ಆ್ಯಕ್ಚುಲಿ ದಾದಾಪಂಡ ಎಂಕಲ ಆತೆ ನೇಲ್ ಆರ್ಟ್ ದ ಮಿತ್ ಮಸ್ತ್ ಇಂಟ್ರೆಸ್ಟ್ ದುಂಬುಡ್ದೆ ಸೊ ತುಳುನಾಡದ ಕೆಲವರಿಗೆ ಪುರ ನೇಲ್ ಆರ್ಟ್ದ ಬಗ್ಗೆ ಜಾಸ್ತಿ ಒಂಜಿ ನಾಲೆಜ್ ಇಪ್ಪುಜು ಗೊತ್ತುಪ್ಪುಜು ಕೆಲವರಿಗೆ ಗೊತ್ತಿಜ್ಜಿಂದತ್ತು ಬಟ್ ದಾದಾಪಣ್ಣ ಎಂಕ್ ಗೊತ್ತಿಪ್ಪುನ ಕೆಲವೊಂಜಿ ಯಾನಿಕ್ಲಿಂದ ನೇಲ್ ಆರ್ಟ್ಸ್ ಬಗ್ಗೆ ಶೇರ್ ಮಲ್ಪೆ ಸೊ ದಾದಾಪಂಡ ಇಂಬಲ್ಲಿ ಏಪಲ ಬಂದಾಗಲ್ಲ ಅಂಚನೆ ಎಂಕ್ ನೇಲ್ ಆರ್ಟ್ ಮನ್ಪುಲೆ ನೇಲ್ಸ್ ಪಾಡ್ಲೆ ಅಂಚನೆ ಕೇಳುದುಪ್ಪಲು ಸೊ ಆ್ಯಕ್ಚುಲಿ ಅಲ್ಲಿ ಹೆಸಿಟೇಟ್ ಅವನು ನೆತ್ತೆದುರು ಪಣ್ಣ ಅಂಚ ಪನ್ಪೆ ಪಂದು ಬಟ್ ಇತ್ತು ಅರ್ಜೆಂಟ್ ಮಂತಲ್ಲ ಆ್ಯಕ್ಚುಲಿ ಅಲ್ಲಿಗೆ ಪೋಡು ಅಲ್ಲಿಗೆಲ್ಲ ಕಾಲೇಜ್ ಉಂಡಿಗೆ ಸೊ ರಜೆ ಪಾಡ್ರೆ ಆಪುಜಿ ದೀಪಾವಳಿಗೆ ರಡೆ ದಿನ ರಜೆಗೆ ಪಂಡ ಕಂಟಿನ್ಯೂಸ್ ರಜೆ ಇಜ್ಜಿ ಸೊ ಅಂಚದ ಅಲ್ದದ ಪಂಡ ಅಲ್ಲಿ ಆ್ಯಕ್ಚುಲಿ ಪೋಪುನಾಲು ಸೊ ಅಲ್ಲಿ ನೀವು ಆಲೆ ಪನ್ನಿ ಪೋಡುದು ಒಂಜಿ ನೇಲ್ ಆರ್ಟ್ ಮನ್ಪುಲೆಂಡು ಜಾಸ್ತಿ ಟೈಮ್ ಲೇಜ್ ಅಂಚದಾದ ಪಂಡ ಯಾನ್ ಪಾಲಿಜಲ್ ನೇಲ್ ಆರ್ಟ್ ಒಂಜಿ ಉಂಡು ಸೊ ಕಾನ್ಸೆಪ್ಟ್ ಉಂಡು ಸೊ ಅವೇ ನಾನು ನೆಕ್ಸ್ಟ್ ನಿಕ್ಲೆ ವೀಡಿಯೋ ಮಲ್ಪೆ ನಾನು ದುಂಬುಗು ಬಲ್ ಬಂದಾಗ ಎಂಬಲ್ನೊಟ್ಟಿಗೆ ನಿಂಬಲೆಗೆ ಅವು ಆ್ಯಕ್ಚುಲಿ ಇಷ್ಟ ಅಂಚ ದುಂಬಲ್ಲೇ ಐಕ್ ಯೂಸ್ ಮಲ್ಪೆ ಆ ವೀಡಿಯೋಗು ಸೊ ನೇಲ್ ಪಾಡ್ರೆಗ್ ಸೊ ದಾದಾಪಣ್ಣ ಇನಿ ಅಂದದಪಣ್ಣ ಅಲ್ಲಿಗೆ ಸಿಂಪಲ್ ಅದು ಅರ್ಜೆಂಟ್ ಉಡುಲ್ಲಲು ಸೊ ಅವು ಪಾಲಿಜಲ್ ಮಲ್ಪರೆ ಚುಟ್ ಪೊರ್ತು ಬೋಡು ಟೈಮ್ ಬೋಡು ಐಕ್ ಅಂಚನೆ ಪೇಷನ್ಸ್ ಬೋಡು ಸೊ ಅಂಚದಾದಪಣ್ಣ ಯಾನ್ ಇನಿ ಅಲ್ಲಿಗೆ ಜಸ್ಟ್ ನಾರ್ಮಲ್ ನೇಲ್ಸ್ ಎಂಚ ಪಾಡ್ನು ನಾರ್ಮಲ್ ನೇಲ್ಸ್ ಸ್ಟಿಕ್ ಮಲ್ಪೆ ಸೊ ಐಕ್ ಸಿಂಪಲ್ ಆದ ನೇಲ್ ಆರ್ಟ್ ಮಲ್ಪೆ ಸಿಂಪಲ್ ಪಣ್ಣ ಮಸ್ತ್ ಸಿಂಪಲ್ ಆದ ಮಲ್ಪೆ ಆ್ಯಕ್ಚುಲಿ ದಾದ ಪಂಡಾಲು ಎನ್ನ ನೇಲ್ಸ್ ಅಲ್ಲಿ ಯಾನ್ ಪಾಡ್ದಿನ ಯಾನ್ ಆ್ಯಕ್ಚುಲಿ ನೇನು ಪಾಡ್ದು ಒಂದು ಕಾಲೇಜ್ ಅಲ್ದ ನಾನು ಪಾಡ್ದು ಆಲ್ಮೋಸ್ಟ್ ಒಂಜಿ ಎನ್ಮ ದಿನ ಆಂಡ್ ದಾಲ ಆತಿಜಿ ಪೋಪುಜಿ ಬೊಕ ತಿಕ್ಕೋನುಜಿ ದಾಲ ಆಪುಜಿ ಸೊ ಒಂದು 20 days ಬರ್ಪುಂಡು ಕರೆಕ್ಟ್ ಮಂತ್ ಪಾಡ್ನ ಇತ್ತ ಸ್ಟೆಪ್ಸ್ ಪೂರ ನೆಕ್ಸ್ಟ್ ನಿಕ್ಲೆ ವೀಡಿಯೋಸ್ ಯಾನ್ ಪನ್ಪೆ ಸೊ ಇತ್ತಾನ್ ಸಿಂಪಲ್ ಅದ ಲೈಕ್ ಪಾಡ್ನು ಸೊ ಅಂಚ ಅದಂಬಲಿಗೆ ನೆತ್ತ ಮಿತ್ತು ಕ್ರೇಜ್ ಜಾಸ್ತಿ ಎಂಕ್ಲಾತೆ ಕ್ರೇಜ್ ಉಂಡು ಬಟ್ ಎಂಕ್ ಟೈಮ್ ತಿಕ್ಕುಜು ಮನ್ಪರೆ ಯಾಂದದ ಪಂಡ ಲಾಸ್ಟ್ ಟೈಮ್ ಒಂಜಿ ಕವರ್ ಸಾಂಗ್ ರಿಲೀಸ್ ಮನ್ಪರೆಗೋಸ್ಕರ ಪೋರೆತ್ತಿನ ಬಂದು ಯಾನು ಪಾಡ್ದಿತ್ತೆ ದಾದಪಂಡ ಇಂದು ಈ ಆರ್ಟ್ ಯಾನಿತ್ತೆ ಮಲ್ತಿನ ಲಾಸ್ಟ್ಗೆ ಫೋಟೋ ಪಾಡುವೆ ಎಂದಿಟ್ಟು ನೆತ್ತೊಟ್ಟಿಗೆ ಫೋಟೋ ಪಾಡುವೆ ತೂಲೆ ಒಂದು ಜಸ್ಟ್ ಪಂಡ ಇತ್ತೆ ನಿಕ್ಲೆಗೆ ಇಂಚ ತೋಷ್ಪಂಡ್ ನಿಕ್ಲೆಗೆ ಇಂಚ ಮಂತ ನಿಕ್ಲೆಗೆ ಗೊತ್ತವನ್ನ ಅದು ಐಡಿಯಾ ತಿಕ್ಕಂದು ಸೊ ಯಾನ ನಿಕ್ಲೆಗೆ ಜಸ್ಟ್ ಇಮೇಜ್ ತೋಷ್ಪವೆ ಐತೆ ಇಂಚ ಅಂತ ಸೊ ಇಂಬಲೆಗೆ ಯಾನಿತ್ತೆ ಮಲ್ಪೆ ಇಂಬಲೆಗೆ ಯಾನ್ ಸಿಂಪಲ್ ಆದ ನೇಲ್ದ ಆರ್ಟ್ ಮಲ್ಪುನು ಸೊ ದಾದಪಂಡ ನೈಲ್ ಆರ್ಟ್ ಕೆಲವರಿಗೆ ಇಂಟ್ರೆಸ್ಟ್ ಉಂಡು ಕೆಲವರಿಗೆ ಇಂಟ್ರೆಸ್ಟ್ ಉಪ್ಪುಜಿ ಎಂಕ್ ಕೆಲವರು ಪಂತರು ಎಂಚಿನ ಆತುತ್ತು ಉದ್ದ ರಕ್ಕಸಿಲೆಕ್ಕ ಉಗುರು ಬುಡ್ಪುನಂದು ಆ್ಯಕ್ಚುಲಿ ಎಂಕ್ ಉಗುರು ಬುಡೋಂದಿತ್ತೆ ಯಾನು ಸೊ ಇದಾದ ಪಂಡಂದು ಪೂರ ಐಟಮ್ಸ್ ಇತ್ತಿನಟ್ ಹತ್ರ ಯಾನು ಇಲ್ಲಲೆ ಮಲ್ಪೆ ಅಂಚಲಿತ್ತೆ ನೈಲ್ಸ್ ಅದು ಗ್ರೋ ಮಲ್ಪುಜಿ ತುಲೇಜಿ ನಿಂಗೆ ರೈಟ್ ಹ್ಯಾಂಡ್ ಲೆಫ್ಟ್ ಹ್ಯಾಂಡ್ ನೈಲ್ಸ್ ಗ್ರೋ ಮಲ್ತಂತೆ ಬಟ್ ಇಂಚೊಂದು ಆಪ್ಷನ್ ಇಪ್ಪುನಾಗ ದಾಯ್ ಪೊಕ್ಕಡೆ ಗ್ರೋ ಮಲ್ಪೊಡು ಆಯ್ನ್ ಮೇಂಟೈನ್ ಮಲ್ಪೊಡು ಐಕ್ ದಾದಂಡ್ಲ ತಿನ್ನಾಗ ಉಣ್ಣಾಗ ಪೂರ ಸ್ಪೂನ್ ಯೂಸ್ ಮಲ್ಪೊಡು ಅವು ಐತು ಪಂಡ ರೆಸ ಅವು ಒಂದು ಪೂರ ಐತೊಲೆ ಪೋಪುಂಡು ಸೊ ಅಂಚದ್ ಮೇಂಟೈನ್ ಮಲ್ಪರೆ ಕಷ್ಟ ಅಂಚದ್ ಯಾನಿತ್ತಿಂದೇನೆ ಯೂಸ್ ಮಲ್ಪೆ ಸದ್ಯಕ್ಕೆ ಇನಿದಾದ ಪಂಡ ಇಂಬಲಿಗೆ ನೇಲ್ಸ್ ಸೆಲೆಕ್ಟ್ ಮಲ್ದು ಈತಲ್ಲ ಅಲ್ಲಿ ಒಂಚು 5 ನೇಲ್ಸ್ ಎಕರ್ ಸೆಲೆಕ್ಟ್ ಮಲ್ದಳು ಸೊ ಎಂತ ತುಲೆ ನೆಟ್ ಒಂದು ಆ್ಯಕ್ಚುಲಿ ಕಾಲೇಜಲ್ಲಿಗೆ ಪಾಡಿನ ನೇಲ್ಸ್ ಒಂದು ಇಂಚೆಲ್ಲ ಪಾಡೋಲಿ ನೀನು ಕಟ್ ಮಾಡಿ ಶೇಪ್ ಮಾಡಿ ಪಾಡೋಲಿ ಸೊ ಇಂದು ನಾರ್ಮಲ್ ನೇಲ್ಸ್ ಸೊ ನಾನು ನೆಕ್ಸ್ಟ್ ನಿಕ್ಲೆಗೆ ವೀಡಿಯೋ ನೆತ್ತ ಪೂರ ಮನ್ಪೆ ಸೊ ಇತ್ತೇನು ಅರ್ಜೆಂಟಿಗೆ ಬಲ್ ಪೋಪನೆಟ್ ಹತ್ರ ನಾನು ರಪ್ಪ ಪಾಡುವೆ ಓಕೆ ಇದಾದ ಪಂಡ ಇಂದು ಯಾನ್ ಆ್ಯಕ್ಚುಲಿ ನೇಲ್ದ ಸ್ಟಿಕ್ಕರ್ ಬರ್ಪುಂಡು ನೇಲ್ ಸ್ಟಿಕ್ಕರ್ನ ಬರ್ಪುಂಡು ಈ ಸ್ಟಿಕ್ಕರ್ ಆ್ಯಕ್ಚುಲಿ ಅವೈಲೇಬಲ್ ಉಂಡು ಯಾನ್ ನೆಕ್ಸ್ಟ್ ನಿಕ್ಲೆಗೆ ಆಯ್ತಾ ಲಿಂಕ್ ಪೂರ ಪಾಡ್ವೆ ನೆಕ್ಸ್ಟ್ ವೀಡಿಯೋಸ್ ಪೂರ ಮನ್ಪುನಾಗ ಎರೆಗಂಡ ಬೋರ್ಡ್ ಇತ್ತನ ಕಮೆಂಟ್ ಮನ್ಪುಲೆ ನೆತ್ತ ಡೀಟೇಲ್ಸ್ ಯಾನ್ ಪಾಡ್ವೆ ಇತ್ತು ಜಸ್ಟ್ ಅಲ್ಲಿಗೆ ಒಂಜಿ ಮನ್ಪೆ ಇಂಚ ಮಲ್ತದೆ ಇಂಚ ಪ್ರೆಸ್ ಮಲ್ಪೋಡು 15 seconds ಅಲ್ಲ ಇಂಚ ಪ್ರೆಸ್ ಮಲ್ಪೋಡು ನಾನು ಇಂಚ ಪ್ರೆಸ್ ಮಾಡಿ ಪತ್ತೊಂದು ಸೊ ಅಂಚನೆ ಬೇತೋಗುಲ್ಲ ಪಾಡ್ಗ ಅರ್ಜೆಂಟ್ಗನ ದೆಪ್ಪೆಲ್ಲ ಬರ್ಪುಜಿ ಪಾಡ್ಗ ಒಂದು ಗ್ಲೂ ಮಾತ್ರ ಎಡ್ಡೆ ಬರ್ಪುಂಡು ದಾಲ ಆಪುಜಿ ಮಾತ್ರ ಚೂರು ತಿಕ್ಕೊಂಡು ಆತೆ ಫಂಕ್ಷನ್ಸ್ ಪೂರ ಆರಾಮ್ಸೆ ಯೂಸ್ ಮನ್ಪೊಲಿ ಯಾನ್ ಮಸ್ತ್ ಫಂಕ್ಷನ್ಸ್ಗಿಂಚ ಯೂಸ್ ಮಾಡ್ದೆ ಅರ್ಜೆಂಟ್ ಕೂಡ ಕಾಲೇಜಲ್ಲಿ ಮಲ್ತೊಂದು ಕುಲ್ನಾತ ಪೇಷನ್ಸ್ ಇಪ್ಪುಜಿ ಸೊ ಅಪ್ಪಗೆ ಅಂದಾದ ಮನ್ಪೆ ಪಂಡ ಯಾನು ಇಂಚ ನೇಲ್ಸ್ ಪಾಡ್ವೆ ಸೊ ಒಂದು ಮಸ್ತ್ ಹೆಲ್ಪ್ ಆಪುಂಡು ಅರ್ಜೆಂಟ್ಗೆ ನೆಕ್ಸ್ಟ್ಗೆ ಯಾನಿಕ್ಲೆಗೆ ನೈಲ್ ಪಾಲಿಶ್ ದ ಕಲೆಕ್ಷನ್ಸ್ ಬೊಕ್ಕ ಎನ್ನ ನೈಲ್ ಆರ್ಟ್ಸ್ ಐಟಮ್ಸ್ ಪೂರ ಒಂಜಿ ವೀಡಿಯೋ ಮಲ್ಪೆ ನೆಕ್ಸ್ಟ್ಗೆ ಇತ್ತು ಎಂಬಲ್ ಬತ್ತಿನಟ್ ಹತ್ರ ಎಂಬಲ್ಡ್ ಅರ್ಜೆಂಟ್ ಅದು ಯಾನು ಮಲ್ತೊಂದುಪ್ಪುನು ಸೊ ಇತ್ತಾಲು ಫಸ್ಟ್ ಇಯರ್ ಡಿಗ್ರಿ ಕಲ್ತೊಂದುಲ್ಲಲು ಎಂಕಲ್ ಜನ ಸೇಮ್ ಜನ ತೂಲೆಗೆ ಫೇಸ್ ಕಟ್ ಎಂಚ ಉಂಡು ಎಂಕಲ್ನ ಫೇಸ್ ಕಟ್ ಮಾತ ಪನ್ಪೆರ ಅಕ್ಕ ಮೆಗ್ಗಿ ಸ್ವಂತ ಅಕ್ಕ ಮೆಗ್ಗಿ ಅನ್ಕೆ ಏನು ಕೆಲವೇರು ಬಟ್ ಎಂಬಲ್ ಎನ್ನ ಅಮ್ಮನ ಸಿಸ್ಟರ್ನ ಮಗಲ್ ಸ್ವಂತ ಸಿಸ್ಟರ್ನ ಮಗಲ್
ದಾದಪ್ಪಣ್ಣ ನಿಕ್ಲೆಗೆ ನಾನು ಮಲ್ಪಿನ ವೀಡಿಯೋಸ್ ಇಷ್ಟ ನಾನು ದುಂಬುಗೆ ಇಂಚನೆ ಹೊಸ ವೀಡಿಯೋಸ್ ನೆಕ್ಸ್ಟ್ ಪಾಡುವೆ ನಾನು ಅಂಚದು ನಿಖಲ್ ಮಾತ್ರ ಹೆಂಗೆ ಸಪೋರ್ಟ್ ಮಾಡ್ಕೊಡು ಇತ್ತಿಂಚನೆ ಪ್ರೆಸ್ ಮಲ್ತದ ಆಯ್ನಾ ತೆಡ್ಡ ದಯಪಂಡ ದಾಲ್ ಆಪುಜಿ ಈ ವಿಡಿಯೋನ ಎಂಡು ಮುಟ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ನಾನು ದುಂಬುಗ್ಲೆ ಮಸ್ತ್ ವೀಡಿಯೋ ಪಾಡ್ರಗೊಲ್ಲೆ ಸೊ ನಿಖಲ ಮಾತಿನ ಆಶೀರ್ವಾದ ಸಪೋರ್ಟ್ ಎಂಕ್ ಬೋಡು ಓಕೆ ಸೊ ಇತ್ತೆ ಒಂದು ಇಂಚ ಆತಂಡು ನಾರ್ಮಲ್ ಇದು ಪಾಡ್ನ ಮಾತ್ರೆಗಳು ಈಸಿ ತೋಜುಂಡು ಬಟ್ ಸ್ಟಿಕ್ಕರ್ಸ್ ಪಾಡ್ನ ಎಡ್ಡೆ ಗಮ್ ನಾರ್ಮಲ್ ನಮ್ಮ ಗ್ಲೂ ಯೂಸ್ ಮಲ್ಪದೆ ಅವು ನಮಕ್ ಸ್ಕಿನ್ಗ್ಲ ಎಡ್ಡತ್ತು ಒಂಜಿ ನೆಕ್ ಸ್ಟಿಕ್ಕರ್ ಅಂಡ ಲಕ್ಕದ ಪೋಪುಂಡು ಸುಲಾಬಡ್ ದೆಪ್ಪೊಲು ನೇಲ್ ಕಟ್ಟರ್ ನೆಕ್ಸ್ಟ್ ನಿಕ್ಲೆ ದೆಪ್ಪೊಡುನ ಅಂಡ ಜಸ್ಟ್ ನೇಲ್ ಕಟ್ಟರ್ ನಿಕ್ಲೆಗೆ ಒಂದು ಉಪ್ಪುಣತೆ ಇಂದು ಒಂಜಿ ಸೈಡ್ ಹಿಡ್ದು ಇಂಚ ಮಂತು ಇಂಚ ಅಡಿ ಹಿಡ್ದು ಇಂಚ ಮಂತದ್ದು ಇಂಚ ಲಕ್ಕ ಅಂಡ ಯಾವುದು ಓಕೆ ಅವು ಪೋಪುಡು ಸುಲಾಬಡ್ ಪೋಪುಂಡು ಅವೇ ನಿಕ್ಲು ಎಲ್ಲೆಲ್ಲ ಗ್ಲೂ ಯೂಸ್ ಮಲ್ತಾರಡ ನಿಕ್ಲೆಗೆ ಮಸ್ತ್ ಸ್ಕಿನ್ಗ್ಲ ಎಫೆಕ್ಟ್ ಪ್ಲಸ್ ನಿಕ್ಲೆಗೆ ಅವು ಬೇಗ ತಾಳ್ದು ಹೋಗ್ಕೊಂಡು ಫಂಕ್ಷನ್ ಪೂರ ಪೋಂಡ ಜಾಸ್ತಿ ಸಮಯ ಉಂತುಜಿ ಸೊ ಒಂದು ಎಣ್ಣೆ ತೊಲೆ ಒಂದು ಆ್ಯಕ್ಚುಲಿ ಒಂದು ಎಣ್ಣೆ ಪಾಲಿಜಲ್ ನೈಲ್ಸ್ ಒಂದು ನಾರ್ಮಲ್ ನೈಲ್ಸ್ ಸೊ ದಾದ ಪಂಡ ಇತ್ತು ಎಂಬಲೆಗೆ ನಾನು ಒಂದು ಪಾಡೋದು ಒಂದು ಗ್ಲಿಟರ್ಸ್ ಇಂಚಿನ ಗ್ಲಿಟರ್ಸ್ ಬರ್ಕೊಂಡು ಒಂದು ನಾನು ಆನ್ಲೈನ್ ಮಾಡ್ತೀನಿ ನೆಕ್ಸ್ಟ್ ನಿಕ್ಲೆಗೆ ಪೂರ ತೋಷ್ಪನ ಪಂಪೆ ಸೊ ಇಂದು ದಾದ ಪಂಡ ಇಂಚ ಬೇರೆ ಬೇರೆ ಕಲರ್ಸ್ ಬರ್ಕೊಂಡು ಬಲ್ ಪಂಡಲಿತ್ತ ಗ್ಲಿಟರ್ಸ್ ಅವನು ಎನ್ನ ಗ್ಲಿಟರ್ಸ್ ಅಲ್ಲತ್ತೆ ಅಂದ್ ಸಲಗ್ಲ ಗ್ಲಿಟರ್ಸ್ ಬೋರ್ಡ್ ಪನ್ನೋದಲ್ಲ ಬಟ್ ಒಂದು ಗ್ಲಿಟರ್ಸ್ ನಾನು ಎಂಚ ಪಂಡ ಪಾಲಿಜಲ್ ಯೂಸ್ ಮಾಡ್ತಾ ಪಾಡ್ತೀನ ಸೊ ಒಂದು ವಿದೌಟ್ ಪಾಲಿಜಲ್ಲಿ ನಾನು ಪಾಡೋ ನಿಪ್ಪುನ ಸೊ ಡೈರೆಕ್ಟ್ ನಾನು ಗ್ಲಿಟರ್ಸ್ ಪಾಡು ನೆತ್ತ ಮಿತ್ತು ಸೊ ಒಂಚೂರು ಓ ಕಲರ್ ಅವು ಒಂದು ಅವ ರೆಡ್ ಅವ ಪೂರ ರೆಡ್ಡೇ ಅವ ಅದು ಕಲರ್ ಚೇಂಜ್ ಮಾಡ್ಬೋಡ ರೆಡ್ ಬೊಕ್ಕ ಒಂಜಿಂದು ಪಂಡ ಮಿಡಲ್ ಒಂಜಿ ಫಿಂಗರ್ ಪರ್ಪಲ್ ಪಾಡ ಬೊಕ್ಕದ ಪೂರ ರೆಡ್ ಪಾಡ ಈ ಫಿಂಗರ್ ಪರ್ಪಲ್ ಪಾಡ ಓಕೆ ಫೈನ್ ಯಾನಂಜಿ ಪೇಪರ್ ಶೀಟ್ ಪಾಡೊಂದೆ ದಯಪಂಡ ಫುಲ್ ಪತ್ತು ನಿಜಿಂಡವು ಮಸ್ತ್ ಶೈನಿಂಗ್ ಪತ್ತುಂಡ ಪೋಪುಜಿ ಫಸ್ಟ್ಗೆ ನಾನು ಟಾಪ್ ಕೋಟ್ ಒಂದು ಆ್ಯಕ್ಚುಲಿ ಪಾಲಿಜಲ್ಲಿ ಯೂಸ್ ಮಾಡ್ತೀನಿ ಟಾಪ್ ಕೋಟ್ ಬಟ್ ದಾಯ ನಿತ್ಯ ಪಾಡೋದಿಲ್ಲ ಪಂಡ ಶೈನಿಂಗಿಗೆ ಎಡ್ಡೆ ಪತ್ತುಂಡು ಅಂಚ ಸೊ ಆ್ಯಕ್ಚುಲಿ ನೆಕ್ ಒಂದು ಬೇಗ ನುಂಗೋಡು ಬಲ್ಲ ಅರ್ಜೆಂಟ್ ಪೋಡು ಅದಕ್ಕೋಸ್ಕರ ನಾನು ಅಲ್ಟ್ರಾ ವೈಲೆಟ್ ನೆತ್ತೊಲೈದಿ ಓಡು ಜಸ್ಟ್ 30 seconds ಡ್ರೈ ಆಪು 30 seconds ಬೋರ್ಡ್ ನಿಜಿ 10 seconds ಡ್ರೈ ಆಪು ಸೊ ನಾನು ನೈಲ್ ಪಾಲಿಶ್ ನಾರ್ಮಲಿ ಪಾಡ್ನಾಗ నేను ನೈಲ್ ಪಾಲಿಶ್ ಪಾಡ್ನ ಏನು ಯೂಸ್ ಮಾಡ್ಪುಜಿ ಇಂಚಿನ ಗ್ಲಿಟರ್ಸ್ ಪಾಡ್ನ ಯೂಸ್ ಮಾಡ್ಬೋದು ಯಾಕಂದ್ರೆ ಅವು ಈಸಿ ಹಾಕೊಂಡು ಬಂದು ಸೊ ಇತ್ತೆಂದು ಬೆಳಗಿಂದೇನು ಪಾಡ್ಗ ಸೊ ಒಂಜೊಂಜಿ ಫಿಂಗರ್ಗೆ ಪಾಡೊಂಬರ್ಕ ನಿಕ್ಲೆಗೆ ಒಂದು ಪೂರ ಮಸ್ತ್ ಕಡಿಮೆ ತಿಕ್ಕೊಂಡು ಶೈನಿಂಗ್ ಪೂರ ಇನ್ನೆಂತಿಲ್ಲ ಒಂದು ಆ್ಯಕ್ಚುಲಿ ಒಂದು ಗ್ಲಿಟರ್ಸ್ ಅವೆ ನೀನು ಯೂಸೇ ಮಲ್ತಿದ್ದಿ ಕನತೀನಿ ಹಿಂಗೆ ಆಯ್ತಾ ಮಿತ್ತು ಕ್ರೇಜ್ ಪೂರ ಜಾಸ್ತಿ ನೀನು ಪೂರ ನಿಕ್ಕೆ ಪಾಡೋದು ಬಟ್ ನಾನು ಪಾಲಿಜಲ್ಲಿ ನಿಕ್ಲೆಗೆ ತೋರಿಸ್ತಾವೆ ಓಕೆ ಇತ್ತೆ ಸೆಕೆಂಡ್ ಲೇಯರ್ ಪಾಡ್ಗದ ಆಯ್ಪಣ್ಣ ನಾವು ಉಂಟೋಡು ಸಮ ಪತ್ತಲೆ ಇಡು ಅಂತ ಕೈನ ಇಂಚ ಒಂಚೂರು ಶೋಕ್ ಪತ್ತಲೆ ಅವೇ ಎಂಕ ಅಂಚನೆ ಎಂಕ್ ಇಂಚ ಪೂರ ಮನ್ಪುನಾಗ ಎಂಕ್ ಸಮ ಕಾನ್ಸಂಟ್ರೇಟ್ ಮಾಡ್ಬಿಡಿ ಅಂಚಿ ಇಂಚಿ ಇಂಚಿ ಇಂಚು ಪಿಜರ್ ನೋಡತ್ತಿ ಮಸ್ತ್ ಕೋಪ ಬರ್ಪುನಿ ಅದು ಇತ್ತು 30 seconds ಇತ್ತೇನು ಮಸ್ತ್ ಅಲ್ಲ ಅರ್ಜೆಂಟ್ ಹುಡುಲ್ಲ ಅಂಚ ಗಡಿಬಿಡಿ ಅಂಡು ಒಟ್ಟಾರ ಅಂಡ್ ಆ್ಯಕ್ಚುಲಿ ಏನು ಮಾಡ್ದಿನ ಸೊ ಮಲ್ಲಿ ಜಸ್ಟ್ ಸ್ಟಾಪ್ ಬಿಡತ್ತ ಸೊ ತುಯರತ್ತೆ ಸಿಂಪಲ್ ಅದು ಗ್ಲಿಟರ್ ಪಾಡ್ದು ನೈಲ್ ಆರ್ಟ್ ಎಂಚ ಮಲ್ತೆ ನೈಲ್ ಆರ್ಟ್ ದಾಲ ಇಜಂಡಿತ್ತೆ ಜಸ್ಟ್ ಗ್ಲಿಟರ್ ಪಾಡ್ದು ನೇಲ್ ಪಾಲಿಶ್ ಪಾಡ್ನ ಮಾತ್ರ ಬಟ್ ಬಲ್ ಬತ್ತಿತ್ತಲ್ಲ ಅಂಚದೊಂದು ವೀಡಿಯೋ ಮಲ್ಪುಗಾನ ಅಂಡ್ ನೊಟ್ಟಿಗೆ ಸೊ ಒಂಬಲೆಗ್ಲ ಆ್ಯಕ್ಚುಲಿ ಆ್ಯಕ್ಟಿಂಗ್ ಬೊಕ್ಕ ರೀಲ್ಸ್ ಮಲ್ಪುನ ಪೂರ ಅಲ್ಲಿಗ್ಲ ಕ್ರೇಜ್ ಉಂಡು ಸೊ ಅಲ್ಲ ರೀಲ್ಸ್ ಪೂರ ಮಲ್ಪಲ್ಲ ಎಡ್ಡೆ ಮಲ್ಪಲ್ಲ ಆ್ಯಕ್ಚುಲಿ ಒಂಚಿಂಚ ಹಾಬಿ ಬೇಸ್ಡ್ ಅದು ನೈಲ್ ಆರ್ಟ್ ಆದಿಪ್ಪಡು ಕ್ರಾಫ್ಟ್ಸ್ ಅಂಚ ಪೂರ ಮಸ್ತ್ ಇಂಟ್ರೆಸ್ಟ್ ಸೊ ಇತ್ತೆ ಅನ್ನು ಮಂತೆ ಒಂದು ಸಿಂಪಲ್ ಆದ ಮಲ್ದೆ ಸೊ ಅಂಚನೆ ನೆಕ್ಸ್ಟ್ಗೆ ನಾನು ಪಾಲಿಜಲ್ಡ್ ಡಿಫ್ರೆಂಟ್ ಆದ ಮಲ್ಪೆ ಸೊ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಬಟನ್ ಒತ್ತುಲೆ ದಯಪಂಡ ಹೊಸ ಅಪ್ಡೇಟ್ಸ್ ಬರೋದು ಉಪ್ಪುಂಡು ಸೊ ಅಂಚದು ಬೆಲ್ ಬಟನ್ ಒತ್ತುಲೆ ಸೊ ಅಂಚ ಮಲ್ತಾ ಸೊ ಫೈನಲಿ ಬಾಯ್ ಮಾಡ್ತಾರೆ ಸೊ ಬಲೆಗ್ಲ ಅರ್ಜೆಂಟ್ ಒಂದು ಬಲೆ ಡ್ರಾಪ್ ಮಲ್ತು ಬರೋಡಿತ್ತೆ ಪೋದು ಸೊ ಬಾಯ್